ಈ ಸೂಪು, ಈ ಸಾಂಚ, ಪೊಗ್ಗೆರದ ಡಬ್ಬಿ, ನೂಲು, ಇರತಗಚ್ಚಿ ತೂನಗ ದಾದ ನೆಂಪಾಪುಂಡು. ಕತ್ತರಿ ಸಾಂಚದ ಈ ಶಬ್ದಕ್ಕೇನುನ ತುಳುವೆರೆಗ್ ಒರೋಗಂಡಲ ಅಗಲ್ನ ಅಮ್ಮ ಅತ್ತಡ ದೊಡ್ಡನ ನೆನ್ಪಾವಂದೆ ಕುಲ್ಲಂದು. ಚುಮ್ಮುಣಿದ ಬೊಲ್ಪುಡು ಅಮ್ಮ ಬೀಡಿ ಕಟೋಂದು ಕುಲ್ಲನಗ ಅಮ್ಮನ ಬರಿಟೆ ನಿದ್ರೆ ಪೋತಿನ ಆ ದಿನಕುಲೆಡು ಅಮ್ಮನ ಬೆನ್ಪಾಟಿಕೆದ ಕಷ್ಟ ಗೊತ್ತುಪ್ಪಂದು. ಆ ಕಷ್ಟದ ಬೆನ್ಪಾಟಿಕೆಟೆ ಬದುಕು ಬೊಲ್ಪು ಮಲ್ತೊಂದಿನಗಲು ಇನಿ ತುಳುನಾಡೋರ್ಮೆ ಉಲ್ಲೇರು. ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ಬೀಡಿದ ಬೇಲೆಡು ಬದುಕು ಕಠಿಣ ತುಳು ಅಪ್ಪೆಡ್ಲೆನ ಪುದರೆಡು. ಬೀಡಿ ಕಟ್ಟದೆ ಏತೋ ಅಪ್ಪೆಡ್ಲು ತನ್ಕುಲೆನ ಜೋಕುಲೆನು ಸಾಲೆ ಕಲ್ಪಾದೆರು, ಅಲ್ಪ ಮುಲ್ಪ ಸಾಲ ಮಲ್ತಾಂಡಲ ಇಲ್ಲು ಜಾಲು ಒತ್ತರೆ ಮಲ್ದೇರು. ಆ ಸಾಲ ಸಂದಾವೆರೆ ರಾತ್ರೆ ಪಗೆಲುಂದು ಎನ್ನಂದೆ ಬೀಡಿ ಚಿರಂಟದಿರು. ಬರವು ಸರವು ಕಮ್ಮಿ ಇತ್ತಿನ ಏತೋ ಪೊಣ್ಣುಲು ತನ್ಕುಲೆನ ಮದಿಮೆದ ಬದಿ ಬಂಗಾರಗಂದು ಬೀಡಿ ಕಟ್ಟದೆರು, ಬೆರಿ ಬಗ್ಗದು ಬೆಂತೇರು. ಕುಡ್ಚೆಲೆ ಕಂಡನಿನ ಬೇಜವಾಬ್ದಾರಿಗೂ ಸೋತುದು ಕಡೆಕ್ ಬೀಡಿದ ಸೂಪು ಜಕ್ಕೆಲು ದೀನ ಪೊಣ್ಣುಲು ಸ್ವಾಭಿಮಾನೋಡು ಬದುಕದು ತೋಜಾದೆರು. ಬೆನ್ಪಿನ ಮನಸ್ಸು ಇತ್ತಿನ, ಕೈ ಚುರುಕು ಇತ್ತಿನ, ಮಲ್ಲ ಮಟ್ಟದ ಬರವು ಸರವು ಇಜ್ಜಂದಿನ ಪೊಣ್ಣುಲೆಗ್ ಇಲ್ಲಡ್ದು ಪಿದೈ ಪೋದು ಬೆನ್ರೆ ಬಂದಿನ ಪರಿಸ್ಥಿತಿಲೆಡ್ ಬೀಡಿದ ಕಸುಪು ಅಗಲೆ ಆಧಾರ ಆದು ಕಾತುಂಡು. ಕಷ್ಟಗೂ ತಕ್ಕ ಸಂಪಾದನೆ ಬೀಡಿದ ಬೇಲೆಡು ಇಜ್ಜಿಡಲ ಕೈಟು ಒಂತೆ ಪಣ ಊಂದು ಇತ್ತಿಂಡ ಆ ಕಾಸು ಕೊರ್ಪಿನ ಧೈರ್ಯ ಬಲ ಆತೀತತ್ತು. ಒಂಜಿ ವಾರದ ಮಜೂರಿ ಕೈಟು ಪತ್ತೊಡಾಂಡ ಒಂಜಿ ಪುಲ್ಯಕಾಂಡ ಸೂಪು ದೀದು ಕುಲ್ಲೊಡು, ನಡು ನಡುಟು ಇಲ್ಲದ ಬೇಲೆ ಮುಗಿಪೊಡು, ರಾತ್ರೆ ಮುಟಲ ಏತ್ ಕಟಂಡಲ ಮುಗ್ಯಂದಿ ಬೀಡಿದ ಬೇಲೆನು ಕಡೆಕಲಾ ಮುಗಿತು ಕುಲ್ಲನಗ ಬೆರಿ ಪುಲೆ ಒಂದುಪ್ಪುಂಡು, ಕೈ ಕೊಕ್ಕೆ ಕಟ್ಟುಂಡು. ಉಸ್ಸಪ್ಪ ಪಂಡದು ಕಟದಿ ಬೀಡಿನ ಕಟ್ಟು ಹಾಕದು ತೂನಗ ಲೆಕ್ಕದಾತು ಬೀಡಿ ಆಪುಜತ ಕರ್ಮನೆ. ಇರ ಇತ್ತಂಡ ಪುಗ್ಗಿರ ಇಜ್ಜಿ, ಪುಗ್ಗಿರ ಬತ್ತಂಡ ಇರ ಪುಡತೆಲು, ಎಂಚಾಂಡಲ ತಾಂಟು ಮೋಂಟು ಇರ ಕತ್ತಿರ್ದು ಪತ್ತೆ ದೀದು ಬೀಡಿ ಬರ್ತಿ ಮಲ್ತದು ಕೊನಂಡ ಸುಖ ಉಂಡ. ಬ್ರಾಂಚಿದ ಚಕ್ಕರ್ ಅಲ್ಪ ಬೀಡಿದ ನಕ್ಕು ಸರಿ ಇಜ್ಜಿ, ಕಡೆ ಸರಿ ಇಜ್ಜಿ, ಒರ ಉದ್ದ ಆಂಡು ಒರ ಕುದ್ದೆ ಆಂಡು, ಒರ ತೋರ ಆಂಡು ಒರ ಸಪುರ ಆಂಡು, ಚೊರೆ ಪಾತೆರಂದೆ ಬೀಡಿ ದೆತ್ತಿನ ದಿನ ಇಜ್ಜಿ. ಚೊರೆ ಪಾತೆರಂಡ ಮಲ್ಲೆಜ್ಜೆ ಒರ ಒರ ಇಡೀ ಕಟ್ಟನು ಪೊಲ್ತುದು ಬರಿಕ ದೀನಗ ಬೆಂತಿ ಬೆರಿತ ಕಷ್ಟ ಕಣ್ಣಿಡು ನೀರಾದು ಬರ್ಪುಂಡು. ಆಯೆ ಸೈತಿನಡೆ ಸೈತು ಪೋವಾಡು ಪಂಡದು ಶಾಪ ಕೊರ್ದು ಕುಡ ಇರೆ ಪುಗ್ಗಿರೆ ತೂಂಕಾದು ಮನಿಪಂದ ಇಲ್ಲಡೆ ಬರ್ಪಿನ ಬುಡ್ದು ಬೇತೆ ದಾದ ಮಲ್ಪೆರಾಪುಂಡು. ಅಂಚಂದು ಆ ಪೊಲ್ತು ಪಾಡ್ದಿನ ಬೀಡಿನ ದಾಲ ಬ್ರಾಂಚಿದಗಲು ದಕ್ಕುಜಿರು ಅವೇನು ಅಡೇಗೆ ಸಾರಿ ಮಲ್ತದು ಅಗಲ್ನ ಇಲ್ಲದಗಲ್ನ ಪುದರ್ಡು ಬೀಡಿದ ಪುಸ್ತಕಗೂ ಪಾಡುವೇರು. ಅಂಚಿತ್ತಿ ಏತು ಪುಸ್ತಕಲು ಉಲ್ಲಾಂದು ಗೊತ್ತಾಪಿನಿ ಬೋನಸ್ದ ದಿನ ತಾನಿ. ಬೋನಸ್ ಬೀಡಿ ಕಟ್ಟುನ ಇಲ್ಲಡು ಬೋನಸ್ದ ದಿನ ಪಂಡ ಅವು ಪರ್ಬದ ಲೆಕ್ಕ. ಅವು ಬೋಡು ಉಂದು ಬೋಡುಂದು ಹಠ ಮಲ್ಪುನ ಜೋಕುಲೆಗ್ ಬೋನಸ್ದ ಕಾಸುಡು ದೆತುದು ಕೊರ್ಪೆ ಅಂದು ಅಪ್ಪೆಡ್ಲು ಸಮಾಧಾನ ಮಲ್ತೊಂದುತ್ತೇರು. ಅಪ್ಪನ ಪಾತೆರನೆ ನಂಬೊಂದು ಜೋಕುಲು ಬೋನಸ್ದ ದಿನಕ್ಕಾದು ಕಾತು ಕುದೊಂದುತ್ತೇರು. ಎನ್ನಿನಾತ ಆಂಡಲ ಆ ಬೋನಸ್ ತಿಕ್ಕೊಂದುತ್ತಂಡ ಅವಲಾ ಇಜ್ಜಿ. ಬರವು ಉಪ್ಪಂದಿ ಪೊಂಜೋಲೆನು ಸುಲಾಬುಡು ಮೋಸ ಮಲ್ಪೊಲಿಯತ. ವಾರದ ಲೆಕ್ಕೊಡು ಒಂಜಿ ಕಟ್ಟು ಕಮ್ಮಿ ಬರೆಂಡಲ ವರ್ಷದ ಬೋನಸ್ಡು ಅಗಲಿಗೆ ಬೇನಾಮಿ ಪಾಸ್ ಪುಸ್ತಕೊಡು ಕಾಸು ಆಪುಂಡತ. ಅಂಚಂದು ಪೂರಾ ಬ್ರಾಂಚದ ದನಿಕುಲು ಇಂಚ ಇಜ್ಜೇರು. ಆಂಡ ನೂದೆಡು ಸ್ವಲ್ಪ ಪರ್ಸೆಂಟ್ ಉಂದುವೆ ಕತೆ. ತೆಗಿನ ಬೋನಸ್ಡು ಪೊಂಡು ಮಗಲ್ನ ಕಾರು ಗೆಜ್ಜನ ಕೆಬಿತ ಓಲೆನ ಪೊಸ ಅಂಗಿ ಕುಂಟ ಇಂಚ ಎಲ್ಯ ಎಲ್ಯ ಅಗತ್ಯಲೆಡೆ ಬೋನಸ್ದ ಕಾಸು ಮುಗಿಯುಂಡು. ಕುಡ ಬರ್ಪಿ ವರ್ಷದ ಬೋನಸ್ಗೆ ಕಾಪೊಡು. ಇನಿ ಬೀಡಿ ಕಟೊಂದುತ್ತಿನ ಅಪ್ಪೆಡ್ಲೆನ ಜೋಕುಲು ಮಲ್ಲೆ ಆತೇರು. ಅಂಚಾದು ಜೋಕುಲ್ನ ಒತ್ತಾಯಗು ಬೀಡಿ ಬುಡ್ದು ಬೀಡಿದ ಪೆನ್ಷನ್ ಪತ್ತೊಂದು ಕುಲ್ಲುದೇರು. ಆಂಡ ಬೀಡಿ ಕಟೊಂದುತ್ತಿನ ಕೈ ಬೀಡಿದ ಸೂಪುದಂಚೇ ಒಯ್ಪುಂಡು. ಇನಿ ಬೀಡಿದ ಮಜೂರಿ ಹೆಚ್ಚಾತಡು. ಆಂಡ ಆನಿದ ಲೆಕ್ಕ ಬೀಡಿ ಕಟ್ಟೆರೆ ಕೈ ಚುರುಕುಜ್ಜಿ. ಇನಿತ ಕಾಲಗು ಬೀಡಿಡೇ ದಿನ ಪೋವೊಡು ಪಣ್ಪಿನ ಪರಿಸ್ಥಿತಿ ಇಜ್ಜಿ. ಪಿದೈ ಪೋದು ಬೆನ್ಪಿನ ಅವಕಾಶಲು ಮಸ್ತು ಉಂಡು. ನನ್ನ ದುಂಬುಗು ಬೀಡಿ ಕಟ್ಟುನಗಲೇ ತಿಕ್ಕಯಿರು. ಬಂದುಲೆ ಬೀಡಿದ ಬದುಕದ ನೆಂಪುಲು ನಿಗಡ ಇತ್ತಂಡ ಅವೇನು ಕಮೆಂಟೆಡ್ ಪಟ್ಟೊನ್ಲಿ. ಬದುಕದ ಪೊರಂಬಾಟುಡು ಬೀಡಿ ದೊಟ್ಟುಗೆ ಚಿರಂಟ ದಿನ ಅಪ್ಪೆಡ್ಲೆಗ್ ಸಾರ ಸಾರ ಸೊಲ್ಮೆ ಸಂದಾದು ಇನಿತ ಎಗ್ಗೆ ಮುಗಿಪುಗ. ಸೊಲ್ಮೆಲು ಬಂದುಲೆ.